ಹೇ ಗೈಸ್, ಇಂದು ನಮ್ಮ ಇಂಚಿನ ಪೇರು ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವೆರ್ನ ಕುದ್ರೋಳಿ ದೇವಸ್ಥಾನ ಅಂಚನೆ ಪನೊಲಿ. ನಿಕುಲು ಅಡೆಗ್ ವಿಸಿಟ್ ಮಂತ ಅಲ್ಪ ಲಾಗ್ ಪಾತೆರ ಆಯಿಜಿ ನಿಕಲ್ಡ. ಅಂಚ ದೇವಸ್ಥಾನ ಮಾತ್ರ ತೋಜಿಪಾವೊಂದುಲ್ಲೆ ಯಾನ್. ಅಂಚ ನೆಕ್ಕಿತ ಯಾನ್ ವಾಯ್ಸ್ ಓವರ್ ಇತ್ತೆ ಕೊರೊಂದುಲ್ಲೆ. ಮುಲ್ಪ ಎಂಕುಲು ಮಧ್ಯಾಹ್ನ ಎಂಕ್ಲೆಗ್ ಒಂಜಿ ಫಂಕ್ಷನ್ ಇತ್ತಿನ ಕುಡ್ಲಡ್ ಮಾತೆರೆಗ್ಲ. ಅಂಚಾದ್ ಅಲ್ಪದ್ ಬೊಕ್ಕ ಮಧ್ಯಾಹ್ನ ವನಸ್ ಹೋಟೆಲ್ ಪೋಯಿಜ. ಸ್ಟೂಡೆಂಟ್ ಅಂಚ ಚೂಚೂರು ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಯಾನ್, ನಿಕುಲು ಒಬ್ಸರ್ವ್ ಮನ್ಪರ್. ನಿಕುಲು ತೂಲೆ, ಸ್ಟಾರ್ಟಿಂಗ್ ನಮಕ್ ಪೋಪುನ ಪ್ಲೇಸ್ ನಮ ಕುದ್ರೋಳಿ ದಕ್ಲೆ ಹೆಚ್ಚಿನಕ್ಲೆ ಕುದ್ರೋಳಿ ದೇವಸ್ಥಾನದ ಬಗ್ಗೆ ಗೊತ್ತುಪ್ಪು. ಎಂಕುಲು ಜಾತ್ರೆ ಟೈಮ್ ಪೋಪುನ, ಎಂಕ್ಲೆ ಇಂಚ ಪೋದು ಎಂಕ್ಲೆ ಗೊತ್ತಿಜ್ಜಿ. ಅಂಚಾದ್ ಮೂಜಿ ನಾಲ್ ಜನಡೆ ವನಸ್ ಪೋಯ, ಬಾಕಿ ಹೋಟೆಲ್ ಅಂಚನೆ ಪೂರ ಪೋಯೆರ್. ಎಂಕ್ ಪಂಡ ತೂಕ ದೇವಸ್ಥಾನ ತೂಯಿಲೆಕ ಆಪುಂಡತ್ತ. ಗೈಸ್, ದೇವಸ್ಥಾನ ಲಾಗ್ ಒಂಥರ ಆಪುಜಿ, ಐಕೋಸ್ಕರ ಜಸ್ಟ್ ಏನು ಫೋಟೋಸ್ ವೀಡಿಯೋಸ್ ಮಾತ್ರ ಮಂತಿನಿ. ಜಾಸ್ತಿ ಏನು ವಾಯ್ಸ್ ಓವರ್ ಕೊರೊಂದು ವಾಯ್ಸ್ ಓವರ್. ದೇವಸ್ಥಾನ ಮಧ್ಯಾಹ್ನ ಅನ್ನಪ್ರಸಾದ ತೂಲೆ. ನಮಕ್ ಈತ್ ಚೂರು ತಿಕ್ಕುನ ನಮಕ್ ಪುಣ್ಯದ ಅಂದ್ ಪನೊಲಿ ಎನ್ನೊಲಿ. ಪುಣ್ಯದ ಅನ್ನಪ್ರಸಾದ ದಾಯೆ ಪಂಡ ಬಡವದ ಪೊರ್ತುಗು ನಮಕ್ ಅಂಚ ಪೂರ ತಿಕ್ಕುನ ಓಲ್ಲ ಇಜ್ಜಿ. ಅಂಚನೆ ಎಂಕ್ಲೆ ಮುಟ್ಟ ಅಲ್ಪ ಎಂಕ್ಲ ಡ್ಯೂಟಿ ಪೋದು ವನಸ್ ಮಲ್ತ್ ಅಂಚಾದ್ ವರ್ಷ ಜಾತ್ರೆ ಟೈಮ್ ಪೋಪೆ ಮಾತ. ಅಂಚನೆ ಎಂಕ್ ಐತ ಬಗ್ಗೆ ಗೊತ್ತಿಜ್ಜಿ ಎಂಕ್ ಓಲು ಉಂಡು ಪೂರ ಪಂಡುದು. ಎಂಕ್ ಈ ದೇವಸ್ಥಾನ ಪೋದು ಮಸ್ತ್ ಖುಷಿ ಆಂಡ್. ದಾಯೆ ಪಂಡ ಜಾತ್ರೆ ಟೈಮ್ ನಮಕ್ ಪೋಂಡ ಈತ್ ನಮಕ್ ಕ್ಲೀನ್ ಆದ್ ಕ್ಲಿಯರ್ ಆದ್ ತಿಕ್ಕುಜ್ಜಿ. ಕಾಲಿ ಜನಸಂದಣಿ ಮಾತ್ರ ಆದಿಪ್ಪುಂಡು. ತೂವೊಲಿ ರಾತ್ರೆ ನಮ್ಮ ನಮ್ಮ ಸ್ವಂತ ಗಾಡಿ ಇತ್ತ್ಂಡ ಓಕೆ. ನಮ ಆತ್ ಲೆಕ್ಕ ನಮಕ್ ಲೆವೆಲ್ಗೆ ಇತ್ತೀಜ ಗೈಸ್. ತೂಕ ನನ ದೇವೆರ್ ಎಡ್ಡೆ ಅನ್ಪುವೆರ್ ನಮ ತಿಂಕ್ ಮಂತ. ಅಂಚ ಅಂಚ ದೇವೆರ್ ಪೂರ ಕೈ ಮುಗಿದು ವನಸ್ ಪೂರ ಮಂತುದು ತುಲೆ ಸುತ್ತು ಬರೊಂದುಲ್ಲ. ಅಂಚಾದ್ ಬೊಕ್ಕ ಲಾಗ್ ಏನ ಜಾಸ್ತಿ ಲೇಟ್ ದಾನೆ ಬರೊಂದು ಪಂಡ ಯಾನ್ ಒಂಚೂರು ಬ್ಯುಸಿ ಇತ್ತಿನ ಕಾರಣ. ಬ್ಯುಸಿ ನಿಕುಲು ದಾದ ಪಂಡುದು ನೆಕ್ಸ್ಟ್ ಲಾಗ್ ನಿಕುಲು ಕಂಟಿನ್ಯೂ ಈ ಲಾಗ್ ಅದು ಕಂಟಿನ್ಯೂ ಆದ್ ತೂಲೆ ನಿಕುಲು, ಐಟ್ ಗೊತ್ತಾಪುಂಡು ನಿಕ್ಲೆಗ್. ಅಂಚ ಎಂಕ್ ಜನ ರಶ್ ಲ ಇತ್ತೆರ್. ಒಂಜಿ ಮೀಟರ್ ದುಂಬು ಆ ಟೈಲ್ಸ್ ಕಾರ್ ದೀನಗ ಜಿಯೋ ಪೋದಿತ್ತುಂಡು. ಎಂಕ್ ಕಾಲಿ ಕಾರ್ ನಡತ್ ಅಭ್ಯಾಸ ಇಜ್ಜಿ ಗೈಸ್. ಅಂಚಾದ್ ಚಪ್ಪಲ್ ಬೋಡೆ ಅಂಚ. Mobile yes. Wow. Flag. ಆರು ಓಲ್ ಪನ್ನ. ಡಿಸೈನಿಂಗ್ ಮಂತದ ತೊಲೆ ಕರೆಂಟ್ ಸಾಮಾನು ಪೂರ ದೀಪುನ. ಆರು ಓಲ್ ಪನ್ನಿ. ನಮ್ಮ ಕುರ್ಸೂತ್ರು ಬರಡದು ಜಾತ್ರೆ ಟೈಮದ ಬದಲಿಗೆ ಇಂಚ ಬತ್ತನ ಎಡ್ಡೆ ಅಂದ್ ಡೌಟ್ ಸ್ವಾಮೀಜಿ ಅಂಚ ಎಂಕ್ ತೋಜು ತೂಕ ತೂವೊಡು. ಅವು ತೂಕ. ಗೈಸ್, ನಿಕ್ಲು ಕುಡ್ಲದಕ್ಲು ಆದಿತ್ತುಂಡ ಈ ಲೊಕೇಶನ್ ಒಲ್ಪ ನಿಕ್ಲೆ ಗೊತ್ತುಪ್ಪು ಆಲ್ಮೋಸ್ಟ್. ಅಂಚದ ಎಂಕ್ ಮುರಿನಲ್ಪ ಗೈಸ್ ಡ್ಯೂಟಿ ತೂಲೆ. ಇತ್ತುಂಡು. ಕಾಂಡೆ ಇಂದು ರೋಡ್ ಪೂರ ಆದಿತ್ತಿನತೆ. ಇತ್ತೆ ಪೈಪ್ ಪೂರ ಪಾಡೊಂದು ಬರೊಂದುಲ್ಲೆರ್. ಇಂದೆ ಎಂಕ್ಲ ಇಲ್ಲದಲ್ಪರ್ದ್ ಪೈಪ್ ಲೈನ್ದ ಇಂಚಿನ ಪೇರು ಜೆಸಿಬಿ ಫಿಲ್ ಮಂತೊಂದುಲ್ಲೆರ್. ಅಂಚ ತೂಲೆ, ನನ ಮೂಲು ಪೂರ ಫಿಲ್ ಮಂತಾಂಡ್ ಮಣ್ಣ್ಲೆಡ್ ಪೂರ. ಇಂದೆ ಓ ಅಲ್ಪ ಹೊಂಡ ತೋಜೊಂದುಲ್ಲೆ, ಅವು ಫುಲ್ ಫಿಲ್ ಆಪುಂಡು ನನ. ಅಂಚ ಯಾನ್ ಎಂಕ್ ಇಲ್ಲಡೊಟ್ಟ ಮುಟ್ಟಿ ಇಜ್ಜಿ. ತೂಲೆ, ಇಂದೆ ಸಾಧಾರಣ ಒಂಜಿ 10 ಪೈಪ್ ಪಾಡ್ಯೆರ್ ಅಂದ್. ಲಾಸ್ಟ್ ಒಂದು ಪೈಪ್ ತೋಜುಡು. ನನ ಗೊತ್ತಿಜ್ಜಿ ಎಂಚಿನ ಪೈಪ್ ಪಾಡುವೆರ್ ಅಂದ್. ಸದ್ಯ ಗೀತೆ ಗೊತ್ತುಂಡು ಎಂಕ್. ಇಂದೆ ಯಾನ್ ಕತ್ತೆಂಡ ತೀರ್ಥ ಪಾಯಡ್ ಗುಂಡಿಡು ತೋಜುದ ನಿಕ್ಲೆಗ್. ಅಂಚಲೆ ಮಣ್ಣು ಪಾಡೊಂದುಲ್ಲೆರ್. ಬೇಲೆ ಆವೊಂದುಂಡು ಆಲ್ಮೋಸ್ಟು. ಜೆಸಿಬಿ, ಜೆಸಿಬಿ ನಿಕ್ಲು ಒಬ್ಸರ್ವ್ ಮನ್ಪಾರ. ಗೈಸ್, ಜೆಸಿಬಿದ ಎಣ್ಣೆ ಮಲ್ಲ ಒರ್ತೇ ಪಾತೆರೊಂದು ಬರೋದುಂಡು. ಮರ್ಲ ಅಂದ್ ಎಣ್ಣೆ ಗೈಸ್. ಅಂಚದ ಮುಟ ಮುಟ ಬನ್ನಗ ಯಾನ್ ಲಾಗ್ ಮಂತ ಬತ್ತೆ, ಬಟ್ ವೀಡಿಯೋಸ್ ತೆತ್ತೇನು ಬೊಕ್ಕ ಪಾತೆರ ಪೋಯಿಜಿ ಗೈಸ್. ಇಂದು ಎಂಕಲ್ನ ಇಲ್ಲದ ಅಗ್ಗರ್ ಗೈಸ್. ತೂಲೆ, ಎಂಕಲ್ ಅಲ್ಪ ಈತೇ ಚೂರು ಜಾಗ ಉಪ್ಪುನೆ. ಇಂಚಗ್ ನಾವು ಕಾಂಕ್ರೀಟ್ ಉಡ್ಪುರ್ ದೈದೆ ನಾವು ಸರಿ ಆವಡಾತೆ. ತೂಲೆ, ಇಂದು ಎಂಕಲ್ನ ಇಲ್ಲದ ಉಲೆ ಪೊಗ್ಗು ಐತೆ. ತೂಲೆ, ಏ ಮುಲ್ಪ ಅಂಚನೆ ಪೊಗ್ಗು ಬಲ್ಲಡೆ ಹಿಡಲ. ಏಯ್ ಗೈಸ್, ತೂಲೆ. ಹೇ ಗೈಸ್, ಯಾನೊಂಚೂರು ಬೇಲೆ ಬಿದಾಡಿಯೆ. ಇತ್ತೆ ಬಯ್ಯದ ಹೊರ್ತು. ಮೊಬೈಲ್ ಬತ್ತಾರೆ, ಮೊಬೈಲ್ ಗೈಸ್, ಉಲ್ಟ ತೂಲೆ, ಉಂಡು. ಒಂದು ನಿಮಿಷ ಪತ್ತು ಒಂಜಿ ಲಾಗ್ ಗದೆ ಅದು ಉಂಡು. ಸೆಕೆಂಡ್ ಜನಲ ಇಜ್ಜಿ ಬಯ್ಯದ ಗೈಸ್. ಲಾಗ್. ಸರಿ ಬಯ್ಯ ಸರಿ ಮೋಸ ಪಂಡ ಅದು ಕಮೆಂಟ್ ಬಯ್ಯದ ತೆರಿಪಲ್ಲ ಇವೆ. ಲಾಗ್. ಪಾಣ ಜನ ಚೂರು ಇಜ್ಜಿ ಲೇಟ್ ಗೈಸ್. ಆಂಡ್. ತುಲೆ ತೂಲೆ, ಜನ ದೂರ ಉತ್ತುದು ಪೋಂಡು ಜನ ಇಜ್ಜಿ. ಅಂಚ ಅದು ಕನಕದಾಲ ಮಲ್ಲ ವಿಶೇಷ ಇಜ್ಜಿ. ಗಂಟೆತೆ ಕಾಲ್ ಕಮ್ಮಿ ಏಲಾಂಡ್. ಕಾಲ್ ಕಮ್ಮಿ ಏಳಂಡು, 6:45, ನಲ್ವತ್ತಾಂದು ಬತ್ತುನು. ಆಲ್ಮೋಸ್ಟ್ 35 ಕರೆಂಡು, 41 ಎತ್ತು ಬತ್ತು ಎಣ್ಣಗ. ಏನ್ ಬಯ್ಯಲ್ಲ ಸ್ಟಾರ್ಟ್ ಬಂದೆ. ಇತ್ತೆ ಬೇಲೆ ದತ್ತದು ನಾಯಿನ್ ತಿರ್ಗಿ ಎಲ್ಲ ತುಂಬೋದು ಎಂತ ಮುಳ್ ಬತ್ತಿದೆ. ತುಲೆ, ಎಂಗ್ಲ ರೋಡ್ ಗೊತ್ತದ ಕೋಡೆ ಕಣಿ ಇತ್ತಾರೆ. ಕಣಿತ ಲಾಗ್ ಪಾಡುವೇನ. ಇನ್ನೊಂಚೂರು ಕ್ಲಿಯರ್ ಮಂತೇರು. ಇಜ್ಜಿ ಎಂಗ್ಲೆ ಪಾರ ಸಾದಿಜ್ಜಾಂಡ್. ಯಾನ್ ದೂರ ಪೋಪುಣ. ಒಂಜಿ ರಡ್ಡ್ ಪಜಿ ಕಡ್ಪುಗ ಅಂದ್ ಪಂಡದು. ನಿಕಲ್ ತೂವರ್, ನೀವು ಮುಲ್ಪಣೆ ಓಡ್ಲಜ್ಜಿ. ಅಂಚ ಮುಲ್ ಜಪ್ಪದು ಪಜಿ ಕಡ್ಪುಗ ನಾ ಪತನ. ನನ್ನ ಲಾಗ್ ಹಾಲು ಮನ್ಪುಣಿ ಗೈಸ್. ತುಲೆ, ಹಾಲು ಮಲ್ಲ ಕಟ್ಟ ಕೊಣೆರೆ, ಮಲ್ಲ ಕಣಕ ದಟ್ಟ ಕೊಣೆರೆ ಬಲ್ಲು ಬುರತ ಪತನ. ಯಾನ್ ನಲ್ವತ್ತೈಜಿ ವಾ ಸಾದಿ ಪೋಪಿರಾರ್ ಇನ್ನ ಬಲ್ಲೆ ಬಲ್ಲೆ. ಈಗ ಟಾಂಕಿ ತೋಜ್ ಅಲ್ಲೇ ಟಾಂಕಿ ಎಂಗ್ಲೆ ತೋಜಿನಿ ಅಲ್ಲೇ ಅವ್ಲು. ಟ್ಯಾಂಕಿಗೆ ನೀರು ಬುಡ್ನಾಗ ಪೋಯಿ. ತುಲೆ ಗಾಯ್ಸ್, ಪಜ್ಜಿ ಗಾಡಿ ಫೇರ್ ಹತ್ತಿ ಪೊಕ್ಕಡೆ ದಾರೆ ಬೇಲೆ ಇಜ್ಜಿ ಮೇರೆಗ್. ಅಣ್ಣಕ್ಕೆ ಏನು ಉಜಿಯರ್ ಪಜಿ ಬೊರ್ಚು ಅನ್ನೋದು. ಇಂದು ಕ್ರಿಸ್ಮಸ್ ಟ್ರೀ ಪನ್ಪೆರತೆ ಗೈಸ್. ತೋಜುನ ಕ್ರಿಸ್ಮಸ್ ಟ್ರೀ ಗೈಸ್. ಅವು ನಮಕ್ ಪಜಿಲ ಪೊತ್ತು ನೆಡ್ಡೆನೆ. ಆಡುಗು ನೆಟ್ಟು ತೋಜಿ. ನೆಟ್ಟ ತಪ್ಪು. ಅಂಚ ಮರಿಯಲ್ಲ ಒಂತೆ ಕನಕ ಆವಡು ಗಂಡು ಇತ್ತೇನ ಒಂಚೂರು ಇಂಚ ಇಡೀ ಕೊಣ ದೀಪ ಇದೆ. ಕೆಲಸ ಕಟ್ಕೊಂಡು ಬಾ. ಅಯ್ಯಮ್ಮ, ತೀರದ ಗೈಸ್. ತುಲೆ, ಇಂಚನೆ ಇಂಚನೆ ಕೊಣದು ಉದ್ದ ಗೌಲ್ ದೀಪುಡು ಮಸ್ತ್ ಆಯ್ತು. ಅಕ್ಕ ಬೊಕ್ಕ ಮನಸಂದ್ರೆ ಗೆಲ್ಲು ಗೆಲ್ಲು ದೇತದು ಒಂಜಿ ಕಟ್ಟ ಮಂತು ಕೊಣಪುಣಿ. ಗೆಲ್ ಗೆಲ್ದೆ ಪರಿಜಿ. ಇತ್ತೆ ಒಂಜಾಂಡ್ ಒಂಜಿ ಐನೇನು ಕೊಣುಕ ಅಂತ ಪಂಡದುಲ್ಲ ಏನ ತೂಕ. ಸಾರಿ ಗಾಯ್ಸ್, ಪೂರ ಪಾಡ್ದು ಬೊಕ ತಿಕ್ಕುವ ನೊಂಚುನ ಬೇಲೆ ಪೂಜಿ. ಕೆಲವೊಂದು ಪೇರು ದಾದ ಈ ರೂಟಿನ ಕಾಂಡದು ಕಾಂಡೆ ಬೇಲೆ ಹೋದು ಬಯ್ಯ ಬರ್ಪೆ. ಬಯ್ಯದ್ದು ಚೂರು ಚಾ ಬರ್ಪೆ, ನಾಯಿಲೆ ತಗೋಪೆ, ಬೊಕದೆಂದು ಬೇಲೆ ಎನ್ನ ಈತೆ ಗೈಸ್. ನನ್ನ ಬಾಲೆ ಕೊಣಪಲ್ಲ ಈಗ ಲಾಗ್ ತೋಚ್ಪಾಯನ ಓಡೆ ಕೊಣಪಲ್ಲ ಪಂಡದು. ತುಲೆ ಪೋ ತುಲೆ. ಅಂಚ ಉದ್ದ ಕೊಣೋದು ಹೂ ಅಲ್ಪ ಸಾದಿದೆ. ನಮ್ಮ ಕ್ರಾಸಿಂಗ್ ಇದೆ ಅಲ್ಪ ಪಾಡುವಲ್ಲ. ಬೊಕ್ಕ ಅಲ್ಪ ಅದು ನಮ್ಮ ಬರೋದು. ಕತ್ತಲ ಕತ್ತಲ ಆಂಡು ಗೈಸ್. ಸರಿ ಗೈಸ್, ಕಡಕೊಜಿ ಕಡ್ಪುಗ ತೀರದು ನಿಕಲು. ಎಂಕಲ ಹಾರ್ಡ್ ವರ್ಕ್ ಎಂಚ ಅಂದ್ ನಾನು ಅವರಡ್ಡು ಕಡ್ಪೆರ ಉಂಡು. ಕಡ್ಪುಗ ಬೊಕ್ಕ ಮುಲ್ಲೊತ್ತು ನಾನು ಕಡ್ತುಂಡ ರಪ ರಪ ಆಪುಡದು ನಮ್ಮ ಬೇಲೆ. ಸರಿ ಗೈಸ್, ನಾನು ಲಾಗ್ ಮನ್ಪೆರ ಆಪುಜಿ. ಎಂಕ್ಲೆ ಜಸ್ಟ್ ಏನು ದ ಪಣೇರಂದೆ ಬಂತೀನಿ. ಬೊಕ್ಕ ದಾದ ಪಂಡ ಎನ್ನ ಚಾನಲ್ ಇಂಚ ತೂವೊಂದುಪ್ಪುಲೆ. ಮೇನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಹೆಂಗೆ ಮಸ್ತ್ ಸಪೋರ್ಟ್ ಏಪೊಡು ನಿಕ್ಲ ಒಪ್ಪೊಡು ಎಂಕ್ ಮೋಕೆ ಉಪ್ಪಡು ಬೊಕ್ಕ ಪ್ರೀತಿ ಉಪ್ಪಡು ಬೊಕ್ಕ ಹೊಸ ಹೊಸ ಕಂಟೆಂಟ್ ಒಟ್ಟಿಗೆ ನೆಕ್ಸ್ಟ್ ವ್ಲಾಗ್ ಒಟ್ಟಿಗೆ ತಿಕ್ಕುವೇನು. ಇತ್ತ ನಾನು ಆಪುಜಿ ತೂಕ ಏತೋರ್ತ ತೂಪೇನು ರಪ ರಪ ಕರ್ತದು ಬೊಕ್ಕ ತಿಕ್ಕಗ. ಸರಿ ಗಾಯ್ಸ್, ಬಾಯ್ ಬಾಯ್. ನೆನ್ನೆ ಪೂರ ಕಡ್ಪೇರು ಉಂಟು ಎಂಕ್. ಎಂಕ್ ಕರ್ತ ಪಾಡ್ದ ಮುಲ್ಲು ಬಚ್ಚುನ್ ಗಾಯ್ಸ್ they ಕಟ್ಟೆ ಮಂಚ. ಅವು ತಪ್ಪು ಬೇತನೆ ಆಯ್ತಾ ಬೊಕ್ಕ ನಿಮ್ಗೆ ತೋರ್ ತೋರ್ದೆ ಮುಳು ಪಾಡಿಯ. ನಾನು ಉಂಡು. ನೀವು ಪೂರ ಕಡ್ಪೊಡು ತುಲೆ ಒಂದು ಪುಣೆ ಹೋ ನಿಂಗೆ ಇಲ್ಲಿ ಬರಿ ಆಯ್ತಾ ಪಾಯದ ಅಂಚಾದ ಎಂಕ್ಲೆಗ್ ಹೋಳಿಗೆ ಎಂಕ್ಲೆ ಇಲ್ಲ ಸೂತಾರೆ ಆಯ್ತಾ ಮುಲ್ಪ ಅಂಚಾದ ರಪ್ಪ ಬಲಿ ಪುಡಿ ಇಲ್ಲ ಪ್ರಾಬ್ಲಮ್ ಇಜ್ಜು ಅನ್ಕೋದೆ ಇದ್ರ ತೋಜತೆ ಬೇಕಾದ ಚಂಡಿ ಪುಂಡಿ. ಅಬ್ಬಾ. ಕಡ್ಪುನಾಗ ಎಂಚ ಆಪುನು? ಕಡ್ಪುನಾಗ ಆಪುಂಡು ಕಣ್ಪಲಿಕ್ಕು. ಅತ್ತಿ ಮಾರ ಕಡ್ಪುನಾಗ ಬನ್ನಿ ಮಾರ್ರೆ. ನಾನು ಎಲ್ಲಿಗೂ ತೂಲೆ ಏತ್ ಕಣಕ್ ಬಂತೆ. ಸರಿ guys, bye bye. Bye guys, good night. ತುಲೆ ಎಂಗ್ಲು ಕೋಡೆ ಕಣಕದ ಕಟ್ಟ ಕಣ ಇದೆ ಒಂದು ಮುರಣಿ ಕಣ ಇದ್ದನ ಒಂದು ಕೋಡೆ ಕಣ ಇದೆ ಹಳೆ ಮಲ ಮಲ್ಲ ಬೊಕ್ಕ ಕೆಲವು ಉಂತಾದ ಬೊಕ್ಕ ರಡ್ಡು ಮೂಜಿ ಅಂಚಿ ಬಾರ್ದ ಬೊಕ್ಕ ನಿಂದು ಕೋಡೆ ಕಣ ಪಜ್ಜಿ ಪಜ್ಜಿ ಕಣಕುಲ ಪೂರ. ಗೈಸ್, ಎನ್ನ ಬೇಲೆ ಪೂರ ಅಂಡ್ ಬೇಲೆ ಪೂರ ಆದದೆ ತುಲೆ ದಾದ ಅಂದ್ ಪಂಡನಲ್ಲ ಇದು ಇಂಚ ತಿಮ್ಮರದ ಚಟ್ನಿ ಕಡೆಯರ ಪಾಡಿಯೆ. ಎಂಕ್ ನುಂಗೆಲ್ ಮುಂಚಿ ತಿಕ್ಕಿ ಇದು ಕಾಯಿ ಮುಂಚಿ ತಿಕ್ಕಿ ಅಂಚ ತುಲೆ ನುಂಗೆಲ್ ಮುಂಚಿಡಿಯನ್ನು ಕಡೆಯರ ಪಾಡ್ನಿ. ಶೋಕಾಪುಂಡು. ಚೂರು ಪುಳಿ ಉಪ್ಪು ಬೊಕ್ಕ ಖಾರ ಈತೆ ಪಾಡು. ಚೂರು ಒಂಜಿ ತುಂಡು ಶುಂಠಿ ಪಾಡು ಆತೆ ಎಲ್ಯ ತುಂಡು ಈತೆ ಪಾಡಿಯೆ. ಸಣ್ಣ ಆವಡು ಶೋಕು ದಾದ ಅಂಚ ಬೊಕ್ಕ ಬೇಲೆ ಪೂರ ಉಂಡು. ಇನಿ ರಜೆತ ಉಂದು ಎನ್ನ ಬೇಲೆ ಕನಕು ಅಂತ ಬೇಲೆ ಮಂತೆ ಬೊಕ್ಕ ನನ ಮಧ್ಯಾಹ್ನ ಬೊಕ್ಕ ಬಯ್ಯ ನಾಯಿ ಮೀಪ ಹೊಡಿತೆ ನಾಯಿದ ಗೂಡು ಅಡಿಪೇರು ನಾಯಿ ಮೀಪು ಮಾತ ಉಂಡು ಬೇಲೆ. ಬೊಕ್ಕ ಎಂಕ್ ಮೀಯರ್ ಅಂಚ ಪೂರ ಉಂಡು ತೂಡು. ನಂತರ ಎರಡು ಒಣಸ್ ಮಂತ ಅದು ಒಯ್ತುಲ ಮಾತ ಬೇಲೆ ಬಿಜಾವಡು. ಎನ್ನ ಡೇತ ರುಟೀನ್ ಈತೆ ಗೈಸ್. ಬೇತಾಲ ಮಂತ್ರ ಆಪುಜಿ ಇಲ್ಲದ ಬೇಲೆನೆ ಆತೆ. ಕುಂಟು ಪೂರ ದಾಂಡು ನನ್ನ ಮೀಯರ್ ಒಂಜಿ ಉಂಡು ಚಟ್ನಿ ಮಂತೊಂದುಲ್ಲೆ ಅತ್ತೆ ಒಣಸ್ ಪನ್ಪು ಈತೇ ಬೇಲೆ. ಒಂತೆ ಕಣಕದ ಬೇಲೆ ಉಂಡು. ಕಣಕ್ ಒತ್ತರಿಯರು ಉಂಡು ತೂಕ ಸಣ್ಣ ಆವಡು ಒಣಸರ ಬತಿಕ್ಕು ಗೈಸ್. ಒಂಜಿ ನಾಯಿ ಮೀಪದ ಅಂಡ್ ಒಂದು ರಡ್ಡೆ ನಾಯಿ ಆ ಗೂಡು ಪೂರ ಅರ್ತದ ಒಚ್ಚಿದ ಪೂರಲ ಅಂಡ್ ಸೇ ಉಂತುಲ ಇಜ್ಜಿ ಉದಾಸೀನ ಮೀಯರೆ. ನಾನು ಎಂಕ್ ಮೀಯರ್ ನೀರು ದೀತೆ ಗೈಸ್. ಬೊಕ್ಕ ನಾಯಿ ಮೀಪದ ಗೂಡು ಪೂರ ಅರ್ತದ ಸರಿ ಆಪುಜಿ ಎಂಕ್ ಕಂಫರ್ಟೇಬಲ್. ಸಾಬುಲು ಮಿಕ್ಸ್ ಅನ್ಪುಡಿ ಬೊಕ್ಕ ಧೂಳ್ಡಾಗುಲು ಪೋಪೇರು. ನಾನೇ ಉದಾಸೀನ ತೂಪೆ ಅವನಿಕ್ ಹಾಂ. ಕುಲ್ಲು ಕುಲ್ಲಾಬಿ. ಕೆಲವು ಸತಿ ಪನ್ನ ಕೇನೋಳು ಗೈಸ್, ಕೆಲವು ಸತಿ ದಾದ ದಾನ ಅನ್ಪುಡು ಪದ್ರ ತುಕ್ಕ ಬೊಕ್ಕ ನೀರು ಪಾಡೋದು ಪುಳ್ಳತ್ತ. ಬೊಕ್ಕ ನಾಯಿನ ಅಂಡು ಮೀ ಪದ ಪೂರ ಅಂಡು ಸೋಕು ಅಂತ ಮೀ ಬಜ್ಜೆ ಪುಡ ಜೈದಲ್ತೆ ಯಾನೆ ಮೀತಿ ಮೀ ಪಾನಿ ಗೈಸ್ ಮಲ್ದಲ್ಲ ಬರ್ಪುಜಾಲು. ಏನ್ ಆಲ್ರೆಡಿ ಮೀದಾತನ್ ಪೊಕ್ಕಡೆ ಪಿರಾತಡಿ ದಾಯಕ ಚಂಡಿ ಆಪುಜಿ ಅಂತೀರ. ಪೆಟ್ಟು ಬೂರುಂಡು, ಪೆಟ್ಟು ಬೂರುಂಡು ತರಿಕಿತ್ತೆ ಇಂಚನ ಅಂತನ. ಅಬಿ. ಯಾನು ನಾಯಿ ಮೀ ಬರಿ ಯಾನ ಮೀಲೆ ಕಲ ಗೈಸ್. ದೊಂಬ ಹಾಕೊಂಡು. ಎಂಕುಲು ನಾಯಿ ಪಿದೆ ಬಿಡ್ಪುಜ ಅದೇ ಇಂಚ ಎಂಗ್ಲ ಕಂಪೌಂಡ್ ಮಾತ್ರ. ಬೊಕ ಇಂಚ ಬೀದಿ ನಾಯಿ ಅದು ಬಿಡ್ಪುಜ ಎಂಕುಲು. ಇಂಚ ಅದು ಕ್ಲೀನ್ ಉಪ್ಪುಂಡು ಮೀಕೊಂದು ಉಪ್ಪುಡದು ನಮ್ಮ ಸೇಫ್ ಅದೇ ಪಲ. ಬೆಚ್ಚುಂಡಿಗೆ. ಬೆಚ್ಚುಂಡು, ಬೆಚ್ಚುಂಡು, ಬೆಚ್ಚುಂಡು. ಇದು ಶಾಂಪು ಉಂಡು. ಶಾಂಪುನೇ ಮಲ್ಸಿರ್ತಾರೆ. ಕಣ್ಣು ಬುರುಜಿ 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 ಅಲ್ಲ. ಅಂಚನೆ ಬೊಕ ದಾನೆ, ಬೊಕ ದಾನೆ. ಆಪೈ. ಆಪತ್ತು ಬೊಕ ಉಂದಾನೆ ಉಡ್ಡುಂದಾನೆ ಅಲ್ಲ ಅಲ್ಲ. ಇಂಚಿನ. ಅಂಚನೆ ಆ ಪನ್ನಕ್ಕೆ ಅಂಚನೆ ಬೊಕ ದಾನೆ ಮೀಪನಕುಲು ಇಜ್ಜಿ. ಪದ್ರ. ಎಂಕ್ಲ ಪೂರ ನಾಯಿನ್ ಮಾರ್ಗುಡು ಉಪ್ಪೇರು ಅಂಚೆ ಎಂಕ್ಲು ಮೀಪ ಸೋಕಾತು ಬಲ. ಎಂಕ್ ನೀರ್ ಅಟ್ಟುನು. ಬಲ ಬಲ ಕೆಬಿದಲೆ ಪೋಪುಜಿ ಉಂತು ಈಚೆ ಬಂದ್ರೆ ಕೆಬಿದಲೆ ಪೋಪುಂಡು. ಪಾಪ. ತುಕ ಏತು ಬಲಿ ತೂಕನರ. ಗೈಸ್, ಅಲ್ಲಿ ತುಲ್ಲಾರಂದುಲ್ಲಾರು. ನಾಯಿ ಮೀಪದ ದಿಕ್ಕೋನು ಅಲ್ಲಿ ಬುಡ್ಪು ಚಲಿಜಿನ.